ವರುಷ ಹತ್ತನು ಕಳೆಯಲೊಂದಿನ ಆ ಆ ಆ ಆ ವರುಷ ಹತ್ತನು ಕಲೆಯಲುಂದಿನ ತರಳತನಿಯನು ನೆನೆದು ಬಾಲ್ಯವ, ತರಳತನಿಯನು ನೆನೆದು ಬಾಲ್ಯವ. ಒರೆದ ತನ್ನಯ ಕಥನವನ್ನು ಮರುಗಿ ಮನದಿ, ಒರೆದ ತನ್ನಯ ಕಥನವನ್ನು ಮರುಗಿ ಮನದಿ. ವರುಷ ಹತ್ತನು ಕಳೆಯೊಳೊಂದಿನ ತರಳ ತನಿಯನು ನೆನೆದು ಬಾಲ್ಯವ. ಆಯ ಆಯ ಆಯ. ಸ್ವಾಮಿ ದೇವರ ಹೀರೇ ರಕ್ಷಣೆ ಮಲ್ತು ಕಾಪುಡು. ನರಮಾನ್ಯನ ಜೀವನ ಬಲ್ಪುನವು ಎಂಚ ವಲ್ಪ ಆವಡು ಬಲ್ಪುನೇನು ದೇವರ ನಿರ್ಣಯ ಮಲ್ಪುನವುಗೆ. ಅಂಚನೆ ಈ ತನಿಯನ ಜೀವನ ಆದುಕೊಂಡು ಎನ್ನ ಅಮ್ಮೇರು ವರವನ ಓಡಿ ಅಪ್ಪೆ ಕೊರಪಲು ಮೈರೆ ಏಳು ಕೊಪ್ಪಡು ಇತ್ತಿನಕ್ಕುಲು ಎಂಕುಲು ದಾನ ಮಲ್ಪುಗ ಪಲ್ಲೆಗೆ ಪುಟ್ಟುಲಂಚಿತ್ತ ಪೊರ್ತುಗೆ ಅಪ್ಪೆನ ಕಳೆ ಒಂಡೆ ಪ್ರಾಯಗ ಬರ್ಪಂಚಿತ್ತ ಗಳಿಗೆಗೆ ಎನ್ನ ಅಮ್ಮೇರನಿ ಯಾನು ಕಲೆ ಒಂಡೆ. ಆ ಪೊರ್ತುಗು ಗತಿಯೇ ಇಜ್ಜಾಂಡು ವರ ತಿರ್ತೊಂದಿತ್ತೆ ವರ ಬುಲ್ತೊಂದಿತ್ತೆ. ದೇವೆರು ಏರ್ನಲ್ಪ ಬುಳೆವುಡು ಬಂದು ನಿರ್ಧಾರ ಮಲ್ಪೇರ ಅಲ್ಪನೇ ಜೋಕುಲು ಬುಳೆವುಡು ಪನ್ಪುನವು ಸತ್ಯಗೆ. ಈ ಪೊರ್ತುದ ಗಳಿಗೆಗೆ ದೇವೆರ್ಲಕ ತಿಕ್ಕಿನಾರಿ ಎನ್ನ ಅಪ್ಪೆ ಬೈರಕ್ಕೆ ಬೈದೇದಿ ಬಾಲೆ ಈ ಬರುವನ ಮಗ್ಗ ಅಂದು ಕೇಂಡೇರಿ ಬರ್ಪೆಪ್ಪೆ ಅಂದು ಪಂಡೆ. ತುತ್ತರೆ ಕುಂಟು ಕೊರಿಯರಿ, ತರೆಕ್ ಮುಟ್ಟಲೇನು ಕೊರಿಯರಿ, ಇಂಕ್ ಬೆಂದ್ರೆ ಬೇಲೆ ಬೋಡುಂದು ಕೇಂಡೆ, ಬೇಲೆಲ್ಲ ಕೊರಿಯರಿ. ಯಾನು ಮಲ್ಪೊಡಾಯನ ಕಸುಬುಗು ಒಂಜಿ ಎಲ್ಲಿಯ ಕತ್ತಿಲ ಎಂಕ್ ಬೋಡಪ್ಪೆರೆ ಅಂದು ಕೇಂಡೆ. ಐನ್ಲ ಮಲ್ತು ಕೊರಿಯರಿ. ಏಪಲ ನಮ್ಮ ಮಲ್ಪುಳಂಚಿತ್ತ ಬೇಲೆನು ಐನು ಪೊರ್ಲುಡೇ ಮಲ್ಪಡು. ಅವು ಬೇಲೆ ಬಲ್ಪುನವು ಮಿತ್ತ ಬೇಲೆ ತಿರ್ತ ಬೇಲೆ ಬಲ್ಪುನವು ಇಜ್ಜಿ. ಮಲ್ಪುಳಂಚಿತ್ತ ಬೇಲೆ ನಮ್ಮ ಪೊರ್ಲುಡು ಮಲ್ತಂದಂಡ ಮಿತ್ತಿತ್ತಿನಾಯ ಸಂತೋಷ ಪಡೆಪಿಗೆ ಮಿತ್ತಿತ್ತಿನಾಯ ಸಂತೋಷ ಪಡೆ ಎಂದಂಡ ನಮ ನೆಮ್ಮದಿಡಿಪ್ಪರೆ ಸಾಧ್ಯ ಪುಡಿಗೆ ಅಂಚಾಂದು ಪಡೆದು ಪೇರನುಪ್ಪುನು ಉಣ್ಪುನಂಚಿತ್ತ ಯೋಗಲ ಯೋಗ್ಯತೆಲ ಎನ್ನ ಪಾಲಿಗೆ ತಿಕ್ಕಿಡಿಯೇ ಬಂಜಿಗೆ ಇಜ್ಜಾಂದಿನಾಯೇ ಪೇರನುಪ್ಪು ತಿನ್ಪೆಂದಿತ್ತಂದಂಡ ನೆರ್ದು ಮಲ್ಲ ಭಾಗ್ಯವ ಉಂಡು ಪಲ್ಲೆಗೆ. ಅವೇ ಲೆಕ್ಕ ನೀನು ಅಪ್ಪಿರಿ ಎಂಗ್ ದಿನೋಲ ಪೇರನುಪ್ಪುನು ಕೊರುಂದಿತ್ತೆ ಕೋಡದಾನಿ ದಾನ ಅದು ಪೋಂಡು ಅರೆಗೆ ಕೊರ್ರೆ ಮದತ್ತುನ ಪನ್ಪುನ ಯೋಚನೆ ಎಂಕ್ ಆಯಿಜಿ. ಅಂಚಾಂದು ಕೊಂಡು ಕೋಡದ ಎಂಕ್ ಪೇರನುಪ್ಪುನು ಕೊರಿಜೇರಿ. ಆ ಪೊರ್ತುದ ಕಿದಟಿತ್ತು ಅಂಚಿತ್ತ ಪೆತ್ತಲಿನ ಮಾತ ಮಾಯ ಮಲ್ಪ ಉಂಡೆ ಬಾಲೆ ತನಿಯಾ ಈ ಕಿದಟಿತ್ತು ಅಂಚಿತ್ತ ಪೆತ್ತಲ ಮಾತ ಇಜ್ಜ ಮಗ ಓಲುಪೋತ ಅಂದ್ ಗೊತ್ತುಜ್ಜಿಂದು ಫಂಡೇರಿ. ಆ ಪೊರ್ತುಗರಡ ಫಂಡೆ ಪೇರನೊಪ್ಪುನು ಎಂಕ್ ಕೊರಿಯರುಂದಂಡ ಕಿದೆತ್ತಿತ್ತಿನ ಪೆತ್ತಲು ಕಿದೆಟೆ ಇಪ್ಪಪ್ಪೆರೆ ಅಂದು. ಆ ಪೊರ್ತುಗು ಪೇರನುಪ್ಪುನು ಎಂಕ್ ಕೊರಿಯರಿ ಕಿದೆಟ್ಟು ಕುಡಾರ ಪೆತ್ತಲು ಅಂಚಿನ ಬತ್ತುಂತ್ಯ. ಆ ಪೊರ್ತುಗು ಮನಸ್ಸಿಗೆ ಬಾರಿ ಸಂತೋಷ ಮಲ್ತೊಂಡಿರಿ. ಎನ್ನ ಅಪ್ಪನ ಸಂತೋಷನೇ ಇಂಕ್ ಮಲ್ಲೆ ಆಯ್ನಿರ್ದ ಹತ್ರ ದಾದನ ಎನ್ನ ಅಪ್ಪಿನೊಂದು ಯೋಚನೆ ಮಲ್ತೊಂದುಲ್ಲೇರಿ ಪನ್ಪ ಸತ್ಯನೇ ಅಂತ ತಿಳಿಯೊಂದೆ ಮೂಲೆ ಉಂಟೊಂದು ಯೋಚನೆ ಮಲ್ಪಂತು ಪೋಪೆದಕ್ಕೆ ಎನ್ನ ಅಪ್ಪೆ. ತರಳದನಿಯನಗಾಣದಿರೆ, ತರಳದನಿಯನಗಾಣದಿರೆ ಮನ ಮನುಗೆ ವೈರಗ್ಗೆಯೂಂದಿನ ಬಂದು ಪೇಳಿದಳೋ. ಓ ಈ ಉಲ್ಲನ ಮಗ ನಮ್ಮ ಮರ್ಯಾದೆ ಪೂರ್ಣತ್ತ ಮಗ. ಒಲ್ಪ ಒಯ್ಲಿ ಎಂಚ ಒಯ್ಲಿ? ಒಲ್ಪ ಎಂಚದಲ್ಲ ತಯರಾತ್ರಂಚನ ಏಳು ಪೂದೆ ಒಂದು ತಣಿಯ ವೀರೇಪ ಭಕ್ತಣ. ಆಯ್ಕೆ ಬೋರ್ತಂಜೆ ಕೊಟ್ಟೆ ಕಟ್ಟದ ಗುರಿ ಆಯ್ತಾಳೆ ಕುಳ್ಳಿ ನಮ್ಮ ಪಣ್ಣಂಚಿನ ಬೇಲೇನು ಮನ್ಪುನ ತಾಯಾದ ಮನಸ್ಸಿತ್ತದ ಮಂತೊಂದು ಬತ್ತೆ ಬೇಲೆ ನಿಮುಟ್ಟಗಲವ ಕೊರತೆ ಇಜ್ಜಿ ಆಯ ಬತ್ತ ಬುಕ್ಕಿ ಆಗ ಒಂಜಿ ತಕ್ಕ ನನ್ನ ಗಂಜಿ ತೇಲಿ ಕುರಿಯ ಪೊಲ್ಲ ಆಯ್ತ ಋಣೇ ಸೊನ್ನ ಒಂದು ಲೆಪನ ಸಂತೋಷ ಐದುಲ ಮತ್ತು ದಾದ ಗೊತ್ತುಂಡ ಆಯೆ ಬತ್ತಿ ಬೊಕ್ಕ ಎಂಕಲ್ನ ಹೂ ನಮ್ಮ ಕಲಿತ ಬೇರ ಮಂತದುಲ್ಲ ನಾವು ದಿನಕ್ಕೂ ದಿನ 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 ಜಾಸ್ತಿ ಆಗ್ತದೆ ಕಡಿಮೆ ಆಯ್ತು ಮಗ. ಬುಲೆ ಸಲಿಗೆ ನಮ್ಮ ಮಂತನ ಬುಲೆ ಕಲಿ ಕೈ ಪಾಂಡ ಯಾವು ಬಿತ್ತು ಪಾಂಡ ಯಾವು ಕೊಡ್ತದೆ ಐಟು ಬರ್ಪಡ ಫಲ ಇನಿ ನಂಕ್ ತಿಂತದು ಒರಿನಾಥ್ ಬತ್ತಂಡು ಬೊಕ್ಕರೆ ದಾನ ಧರ್ಮ ಮನ್ಪುನಾಡೆ ಮುಟ್ಟ ನಮ್ಮ ಕೈ ಎತ್ತನ ಪಣ್ಣಗ ದಾದ ವಿಚಿತ್ರ ಅಂದ ಅರ್ಥ ಆಯ್ತಿ ಅಂಚ ಪಣ್ಣದು ಒಂಜಿ ಪೊರ್ತು ಬೇರೆ ಜನ ಪೊರ್ತು ಕದ್ರ ಮಂಜುನಾಥ ದೇವರಿಗೆ ಪರಕ್ಕೆ ಪಣ್ಣೊಂಡೆ ಸ್ವಾಮಿ ಈಗಿನ ದೇವರ ಕಷ್ಟನ ದೂರ ಮಂತ ಪಣ್ಣೊಂಡ ಈರಿಗೆ ಜಾಗರಿತನ ಕೈ ಕಾಣಿಕೆ ಆದ ಸಂದಾಯತ ಮನ್ಪೆ ಮಂದು ಏಕಿನಿಯನ ಯೋಚನೆ ಮಂತ ಮಗ ಮಾತ ಒಟ್ಟು ಸೇರಿ ಏಳು ಪುದೆ ಮಂತು ಬಾರ್ದ ನಮ್ಮ ಆಯನಂಚಿನ ಬುಲೆ ಸಲಿಕೆ ಮಾತ ಭದ್ರ ಮಂಜುನಾಥ ದೇವಿನ ಚಾವಡಿಗೆ ಪಾಡೋಡು ಒಂದು ಅಲ್ಲ ಮಂತದಿತ್ತಿನ ಕೊನೆಯ ಜನ ಬರ್ಚ ಮಗ ಕೊನೆಯರಪ್ಪನ ನಿರಕರಿತ ಜಾತದ ನಿರಕರಿತ ಜಾತಿ ದಾಖಲೆ ಮಾತ ಪಂಡಿತ್ತೆ ಬರ್ಪೆ ಬಂದಿತ್ತೇರಿ ಅಣ್ಣ ಇನಿ ಇನಿ ಮಾತ ತಯಾರಾದಾಕ್ಲ ದಾಯ ಬತ್ತಿಜರ ತೂನಗ ಈಗಲು ಏರ್ಲ ಬರ ಈ ಸಾಂಕಂತ ತನಿಯೇ ಒಳ್ಳೆತ್ತ ನಾನ ತರಡು ತುಂಬ ಒಂದು ಕೊಡು ಎಗು ಬರಯ ಪಣಿಯರ ಬಳ್ಳಿ ಮಗ ಜಾತಿ ಮಂತನೇ ಏರು ಪಣಲಗೆ ಆನಲ ಪುಣ್ಣುಲ ಮಾತ್ರ ಮೇಯ್ತು ಪರಪುರ ನೆತ್ತಿರ ಮಾತ್ರ ಮೃಗಕ್ಕೂ ಸಮೇತ ನೆತ್ತಿರಿ ಪುರ ಕೆಂಪು ಅಪರ ಜಾತಿದ ಭೂತನ ಪತ್ತು ದಾಯಿಂಚ ಮಂತೆರ ಮನಸ್ಸು ಬೇನೆ ಒಂದುಂಡು ಆನೆ ಅವತ್ತು ಯೋಚನೆ ಮನ್ಪುನು ಕದ್ರ ಮಂಜುನಾಥ ದೇವರಿಗೆ ಸಂದಾಯತ ಮನ್ಪುಣ ಎನ್ನ ಬುಲ ಕಲಗಿದ ಪುದ ಏಳು ಪುದ ಅಂಚನೆ ಓಡಿದ ಪೊಂಡೆ ಏರಡ ಪರಣ ಮಗ ಏರಡ ಪರಣ ತುಂಬು ತುಂಬು ತುಂಬುವ ಮಾತೆಯಲ್ಲದೆ ನೀನು ಪೊರೆದಿಗೆ ಎಲ್ಲನು ತಾತನ ಕಂಡುದಿಲ್ಲ ಮಾತೆಯ ತಾತನ ಕಂಡುವುದಿಲ್ಲ ಏತಕ್ಕೆ ಚಿಂತೆಯು ಜಾತನೊಳ್ ಅರುಹವಾಯ ಏತಕ್ಕೆ ಚಿಂತೆಯು ಜಾತನೊಳ್ ಅರುಹವ ಭೀತಿಯ ತೊರೆತು ನೀನು ಎಂದದಿ ನೀನು ಬುರದಿಯೇ ಎನ್ನನು ತಾತನ ಕಂಡುದಿಲ್ಲ ಆಯ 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 ದೇವರನ್ನ ಮನ್ಪಡು ಅಪ್ಪೆಮ್ಮನು ತೂಯಿನಾಯನತ್ತೆ ಅಂಚಾಂದು ಬಡದು ಎನ್ನ ಕಣ್ಣಿಗೆ ತೋಜಿನಂಚಿತ್ತ ಅಪ್ಪೆಲ ಎನ್ನ ಜನ್ಮ ಕೊಡ್ನಂಚಿತ್ತ ಅಮ್ಮಲ್ಲ ಇರಳೆಯಾನತ್ತು ಒಂದು ಲೆಪ್ಪೆ ಮಲ್ಲ ಗುಣಮಗ ನಿನ್ನವು ಇನ್ನು ಯೋಗ್ಯತೆ ದಾನೇ ಪನ್ಪು ನೀನು ಪ್ರತಿಯವರಿಯಡ ಇರೆಡ ಕಲ್ಪೊಡು ಕೊಟ್ಟು ಸತ್ಯನು ತೆರೆಯನ್ನೇ ಅಪ್ಪೆ ಗಂಜಿ ತೆಲನು ಪರ್ಪರಂಚಿತ್ನ ಯೋಗ್ಯತೆನೆ ದಾಂತಿನ ಎಂಕ್ ಬೇರನುಪ್ಪುನು ಕೊರ್ನಂಚಿತ್ನ ಪುಣ್ಯಾತ್ಮದ ಈರು ಸರಿ ಈ ಪೊರ್ತದ ಗಳಿಗೆಗೆ ತರಕಂತ ಪಾಡ್ದರೆ ಏಪಲದ ಲೆಕ್ಕ ಎನ್ನಪ್ಪೆ ಇನ್ನು ಇಜ್ಜಿರಿ ದಾಯಗೆ ಇಂಚಾವಲ್ಪನ ಯೋಚನೆ ಮಲ್ತಂದಂಡ ಇರ್ನ ಬಾಲೆಗೆ ತೆರಿಯಂದಪ್ಪೆ ಕಣ್ಣ ನೀರು ಬತ್ತದು ಕಣ್ಣದ ಅರುಟ್ಟು ಉಂತುದುಡು ತಿರ್ತು ಬುರ್ರೆ ಇರ್ನ ಬಾಲೆ ಬಿಡುವೇನಿ ಅಪ್ಪೆ ಇರ್ನ ಬಾಲೆ ತನಿಯಡ ಪನೊಲಿ ಎತ್ತಪ್ಪೆ ಎಂಚ ಪನೋಡು ಮಗ ಏನು ಎಂಡ ಮನುಷ್ಯ ತಾಯಿ ಕಂದ ಪೇಳುವುದೇನು ನೊಂದಿಗೆ ನಾನಿಂದು ಕಂದ ಪೇಳುವುದೇನು ನೊಂದಿಗೆ ನಾನಿಂದು ಬಂಧು ಮಿತ್ರರ ಕೃತ್ಯದಿ ಬಂಧು ಮಿತ್ರರ ಕೃತ್ಯದಿ ಚಂದದಿಂ ಕಾಣಿಕೆ ಚಂದ್ರಚೂಡನಿಗೆ ಚಂದದಿಂ ಕಾಣಿಕೆ ಚಂದ್ರಚೂಡಂಗೆ ನೀಡೆ ಎಂದಿಗೂ ಮಾರರವರು ಕಂದ ಪೇಳುವುದೇನು ನೊಂದಿಹೇ ನಾನಿಂದು ಬಂಧು ಮಿತ್ರರ ಕೃತ್ಯದಿ ಕಂದಾಯ ಆಯ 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 ಮಗ ನಿನ್ನಪ್ಪೆ ಬೈರಕ್ಕೆ ನುಪ್ಪುನಿಕ್ ಕೊಡ್ದಿಪ್ಪಳು ತುತ್ತರೆ ಕುಂಟು ಕೊಡ್ದಿಪ್ಪಳು ಅಣ್ಣ ಅವತ್ತು ಯೋಚನೆ ಮನ್ಪುಣು ದಾದಪ್ಪೆ ನಿನ್ನ ಇತ್ತಿನ ಸೌಮ್ಯತೆ ನಿನ್ನ ಇತ್ತಿನ ಭಕ್ತಿ ಐನ ಯೋಚನೆ ಮನ್ಪುಣಗ ಎನ್ನ ಮನಸ್ಸು ಸಂತೋಷ ಆಪುಣ ಮಗ ನೆಕ್ ಕಾರಣ ಈರು ಕೊರ್ನ್ಯ ಪೇರಲ ಈರು ಕೊರ್ನ್ಯ ನುಪ್ಪುಲಪ್ಪೆ ಎನ್ನ ದಾದೋನು ಮಗ ಮಾತ ದೇವರ ಕೊರ್ನೆನು ಇನಿ ದೇವರಿಗೆ ನಮ್ಮ ಅರ್ಪಣೆ ಮನ್ಪು ದೇವರೇ ನಮ್ಮ ಕೊರ್ಪ ದೇವರ ನಂಗೆ ಪಿರ ಕೊರ್ಪೆರನತ್ತು ಅನ ಆ ರೂಪುಡು ಒವ್ವಾಂಜಿ ರೂಪುಡು ಎಂಗಳ ಪಾಲಕ ದೇವರ ಕೈಯರಾಲ ಬರ್ಪೆರು ಪನ್ಪೆಗೆ ಸಾಕ್ಷಾತ್ ಉಳ್ಳ ಮಗ ದೇವರ ನಂಬಿದ ಅಂಚತ್ನ ಸತ್ಯಾತ್ಮದಿ ಅಪ್ಪೆ ಇರು ಈ ಪೊರ್ತುಡು ಇನಿ ಅಪ್ಪೆನ ಕಣ್ಣನೀರನ್ನು ತೂದು ಪಾರೋಂದು ಪತ್ತು ದಾದಪ್ಪೆರೇಂದು ಪಣದುಲ್ಲನ ಸಮಾಧಾನ ಆ ಬೇಜಾರುನು ಕೇಣ್ಣಂಚ ನಿನ್ನ ಪಾತ್ರ ಕೇಣ್ಣಗ ಅಟಿ ಏತು ದುನ್ನ ಉಂಡು ಏತು ಗೌರವ ಉಂಡು ಪಣ ಅರ್ಥ ಮಂತೊಂಡೆ ನಾನು ಕೊನ್ನಂಚನ ನಿಕ್ಕ ನೀರ ಪೇರ್ಗಿ ಏಳು ಪುದೆ ರಾಶಿ ಕದ್ರಿ ಮಂಜುನಾಥ ದೇವರು ಒಂಜಿ ಪುರ್ತಿಯನ್ನು ಪಂಡದಿತ್ತು ಈ ಪುರ್ತರು ಏರ ಬರಂದಿದ್ದೀರಿ ಮಗ ಬೇರೆ ಕರೆತದ ಜಾತಿ ದಾಖಲ ಮಾತಿರಲ್ಲ ಎಂಕುಲು ಬರೇ ಈರು ಕೊರ್ನಂಚಿನ ಆಶ್ರಯ ಕೊರ್ನಂಚಿನ ಈರು ಪೇರ ನುಪ್ಪು ಕೊಟ್ಟು ಸಾಂಕ ಮಲ್ಲೆ ಮಾತ್ರ ತನಿಯೇ ಉಳ್ಳೆ ಆಯನ ತೊರಟು ಕೊಡದು ಕೊಡದು ಕೊಡ್ಲಿ ಏಳು ಜನ ತುಂಬುನ ಪುದೇನ ಏರ್ಲ ಕೊಡುಪು ಜನಗ ಇಪ್ಪುಡು ಈ ಊರಿ ಮಗ ಯಾನ ದಾದ ಮನ್ಪುರು ಮರ್ಯಾದೆ ಪೋಡು ಮಗ. ಚಿಂತೆಯೇ ತಲೆಯ ತನಿಯನು ನಾನಿರಲು ಈ ಘನ ಬರದಿ ಅಪ್ಪನೆಯಾರೀರವು ಮಡಿವೆ ಪದಕೇಯ ಜನನಿನಗಿ ಚಿಂತೆಯ ತಗೆ ತನಯ ತನಿಯನು ನಾನಿರಲು ಜನನೀ ಓ ಎನ್ನಪ್ಪೆ ಇರ್ನ ಇಲ್ಲಡೇ ಬರ್ತದೆ ಇರ್ನ ಇಲ್ಲಡೇ ಕುರುದು ಮುಂದೆ ಅವನು ಎನ್ನ ಕಣ್ಣು ಏನಪ್ಪೆ ಎನ್ನಪ್ಪಲು ಬರ್ಪುನ ಹೇಳ್ತಿಲ್ಲ ಎನ್ನ ಒಪ್ಪ ಪುಟ್ಟಿನಕ್ಕೂ ಬರ್ಪುನ ಹೇಳ್ತಿಲ್ಲ ಹೆಚ್ಚಾದ ಇದನ್ನು ನಂಬಿದಕ್ಲ ಈ ಸೂರ್ಯ ಎಂಕೆಂಚ ಕೊರಿಯಲ್ಲ ಅಂಚಿನ ಕೇರಳ ಈ ಕೊರಿಯಲ್ ಅಂಚ ಒಂದು ಬರಲಿ. ಅಕ್ಲೆಂಚ ಆವೇರು ಬಂದು ಈ ಕೊನ್ಯ ರಕ್ತ ಖಂಡಿತ ಇಜ್ಜಿ ಮಗ. ಕೆಲವರ ಕೊಡ್ಲಿ ಹೆಚ್ಚಾಗ್ತದೆ. ದಾಯ ಗೊತ್ತುಂಡೆ ಇರ್ನ ಪೇರ್ದ ಲೆಕ್ಕಂತಿನ ಮನಸ್ಸು ಆ, ಅರ್ಥ ಬಲ್ಪಂದು ಅರ್ಥ ಚಿತ್ತ ಯೋಗ್ಯತೆಲ್ಲ ಯೋಗ ಅಕ್ಲೆಗೆ ಇಚ್ಚಿ ಬಲ್ಪನ ಚಿತ್ತ ಸತ್ಯಪ್ಪೆ. ಅಂಚೆ ಮಗ, ನಮ್ಮ ಈ ಕಾಲಕ್ಕೆ ಪುದೆ ಒರಿನತ್ತ ಮಗ, ಕಾಣಿಕೆ ಒರಿನತ್ತ. ಅಪ್ಪೆ, ಓ. ಏ ವಿದ್ಯೆಗಳು ದೇವರುಳ್ಳೇರು ಬರ್ಪುನ ಸತ್ಯ ನೀರು ತೆರಿಪಾಯಿನ. ಅಂಚೆ ಮಗ, ಬೇರೆ ಬೇರೆ ಈ ಕಾಲ ಕೊಡೋದು ಕದ್ರೆ ಮಂಜುನಾಥ ದೇವ ನನ್ನ ಆಟ ಸಾಧ್ಯ. ಅದೇ ಕಚ್ಚಡಲ್ಲಪ್ಪ. ಅಪ್ಪೆ, ಓ ಎನ್ನಪ್ಪೆ. ಮಗ. ಏನನ್ನು ತಾಂಕಿರೆಕ್ ಎಂಕ ಆಶ್ರಯ ಕೊರ್ನೆಕ್ಕೆ ಇನಿಕಿರಗೆ ಏರ್ಲ ಇಜ್ಜೇರು ನಾಂಡೆ. ಮಕ್ಕಳು ನಂಬು. ಇನಿ ಮುಟ್ಟ ಈರು ತರೆಕಂತ ಪಾಡ್ದು ಜರು ಇರ್ನ ಬಾಲೆ ತನಿಯ ಇಪ್ಪು ನೆಟ್ಟಲ ಇರ್ನ ತರೆಕಂತ ಪಾಡ್ರೆ ಬುಡಯೆ. ಬಂಡ. ಏಳುವೇರು ತುಮ್ಮುನ ಪುದೆಲಿ ಅಪ್ಪೆ. ಒಂದೊಂದು ಬುಡ್ಪ ಮಾರ, ಈ ಬುಡ್ಪ ತಿಂಚಾತ. ಹೆಂಗು ಬುಡ್ಕುಲ್ಲೇನೆ ಬನ್ನಿ. ಎಂಜಿ ಹೇಳ್ತಾರೆ ಸುಮ್ಮನೆ ಒರಿ ಸುಮ್ಮನೆ ಎಂಜಿ ಅಬರ್ದು ಬರಂಟ. ಬಾಲೆ. ಅಪ್ಪೆ. ಅಪ್ಪೆ ಮನಸ್ಸಿಗೆ ಬೇರೆ ಆಯರ ಬಲ್ಲಿ ಪಣದ ಬಾಲತನಿಯಾನಿದ್ರಿ ನಮ್ಮ ಪಾತರ ಕೇನಗ ಜೋಕ್ಲಾಟಿಗೆ ಎಂದು ಪನೋಡ ಅತ್ತೈಕ ತೂಕದುನ್ನೊಂಡ ಪಣದಿನ ಅರ್ಥ. ಅಲ್ಲತ್ತ ಹುಡುಗ. ಅಂಚೆ ಬಂದು ಯಾನು ಬುದ್ಧಿತ್ತನಲ್ಲ ಮಗ. ಅಂದಪ್ಪೆ. ನಿಕ್ಕಿ ಎಂಕ ಅಪ್ಪನ ಜಾಗೆ ಕೊರ್ತ ನನಗೆ ಏನಗ ಮಗಿ. ಮಾತಿರ್ಲ ಪಂತೇವನ ದಾದನಂದ ಹೇಳೋದು ಮಗ. ಆ. ಒಂಜೆ ಪುದೇನ ಅಂದಪ್ಪ ಕೊಣೋಲಿ ಸರಿ. ಆ. ಏಳು ಜನ. ಏಳು ಜನ ತುಮ್ಮನ ಪುದೆ ಸಾಧಾರಣದ ಪುದೆ ಹತ್ತು ಅಟ್ ಏತು ನಮ್ಮ ಜಾಲ್ದೆ ನಮ್ಮ ಇಲ್ಲಲೆ ಆಯನ ಆಗಿರ ಆಯನಂಚಿನ ಬುಲೆ ಸಾಲಿಗೆ ಐಟು ಮಾತಲ ಉಂಡಾಯ್ತು. ಆ. ಅವೇನು ಉರುಪುದೆ ಮಂತ ಈ ಕೊಣಪ್ಪೇಂದು ಪಂಡಾಂಡ. ಬಹುಶಃ ಇಂಚಾದಿಪ್ಪ ಮಗ. ಎಂಚಪ್ಪೆ? ಅಪ್ಪನ ಮನಸ್ಸಿಗೆ ಒಂದು ಸಮಾಧಾನ ಆವಡು, ಅಪ್ಪನ ಕನನೇನು ಒರೆಸೋಡು, ಅಪ್ಪನ ಸುಖ ನಿದ್ರೆ ಮನ್ಪೋಡು, ಮನಸ್ಸಿನ ಬೇನೆ ದೂರ ಆವಡು ಪನ್ಪಣಕ್ಕೆ ಬೋಡಾದಿ ಪನ್ಪ ಪನ್ಪಣಕ್ಕೆ ಸ್ಪಷ್ಟ ಗೊತ್ತಾಡ. ಅಪ್ಪೆ. ಆಪಿ ಪೋಪಿ ಸಂಗತಿ ಅತ್ತು. ನಿನ್ನ ದಾವಂದು ಮಗ ಪಕ್ಕಡೆ ದಾಯಂ ಮಗ. ಅಪ್ಪೆ. ಪಕ್ಕಡೆ ಮನಸ್ಸು ಬೇನೆ ಮಂತ. ಪರ್ಪುಲಂಚಿತ್ತ ಪೊರ್ತುಗೆ ಯಾನೇಡ ಪಣ್ಣೊಂದು ಬತ್ತೆ. ಆ. ಕುಲು ತಿನ್ಪುಲ ಎತ್ತು ಬಾಲೆ ತನಿಯೇ. ಅಂದ ಮಗ. ಬೆನು ತಿನ್ಪುಲ ಎಂದು ಪಂಡೆ. ಸತ್ಯ. ಇಂಕೊಂಜಿ ಎಲ್ಲಿಯ ಕತ್ತಿ ಮಲ್ತು ಕೊರ್ಲೆ ಎಂದು ಕೇಂಡೆ. ಕೊರ್ತೆತ್ತ. ಏಪಲ ಇರಿಕೇನೊಂದಿತ್ತರು. ದಾದ ಮಗ ಒಂದು ಅವು ಯಾನು ಪುಡ ಇಂದು ಪಂಡೆ. ಸರ್ಕತಿ. ಅಂದು. ಸರ್ಕತಿ. ಅತೆ. ಅಂದ ಮಗ. ಅಪಗ ಕಾಡಗ ಪೋಯೆ. ಆ. ಬೇರೆಲೇನ ಕನತ್ತೆ. ಆ. ಅತೆ. ಅಂದಪ್ಪ. ಐಟೆನ್ನ ಕಸುಬುನು ಮಲ್ತೊಂದಿತ್ತೆ. ಅಂದಪ್ಪ. ಒಂಜಿ ಗಳಿಗ್ಯಾಂಡ ಯಾನು ಮನಿಪಂದ ಕುಲ್ದಿನ ನೀ ಯಾನು ಸುತ್ತು ತೂತರಪ್ಪೆ. ಏಪ ನಿದ್ರೆ ಮನ್ಪ ಏಪ ಕುಲ್ವ ಬಂದ ಎಂಕೆ ಗೊತ್ತು ಮಗ. ಆಂಡ ಆ. ಸರ್ಕತಿ ಅತ್ತು ಗೆಜೆ ಅತ್ತಿಂದ. ಈ ಪರ್ತುದ ಗಳಿಗೆಗೆ ಆ. ಎನ್ನ ಅಪ್ಪೆ ಬೇಜಾರು ಮಲ್ಪರೆ ಬಲ್ಲಿ. ಆ. ಅಪ್ಪೆ ಕೊರಗರ ಬಲ್ಲಿ. ಆ. ಐಕಾತ್ರ ಬನೊಂದುಲ್ಲೆ. ದಾದಮ್ಮ. ಒಂದು ಈರು ನಂಬೋಡು ದತ್ತು. ಆ. ಯಾನಿಂಚಿನ ಪಂತೆನ. ಆ. ಆ ಪಾತ್ರ ಸತ್ಯಪ್ಪೆ. ಓ. ಇತ್ತೆ ಏಳು ಜನ ತುಂಬುನ ಪುದೇರೆ ಈ ஒரு ಪುದೆ ಮಂತ ಕೊರಪ್ಪ ಪೊಪ್ಪಣಿಗೆ ಅಂಟು. ಅಂದು. என்னಪ್ಪ? ಸಾಧ್ಯನ ಮಗ ಆವ. ಅಪ್ಪೆ. ದುನ್ನೋಡು ತೆಪ್ಪುದ ತಾರೈ. ಆಸೆ ಉಂಡು. ಇಟ್ಟು ಕೂಡ ಆಂಡ. ತೆಪ್ಪುದ ತಾರೈ. ಇವರು ಬಾಯಿ ಮುಚ್ಚಾರ ಪಕ್ಕಡಿದಲ್ಲ. ತಾಯಿಗೆ. ನಿಕ್ ಓವುಲ ಮಂಡೆ ಬಚ್ಚಿದ್ದೆ ನಿಕ್ ನಿಕ್ ದಾದ ಮಂಡೆ ಇದ್ದ ಮಂಡೆ ಎಂಕತ್ತ. ತೆಪ್ಪುದ ತಾರೈ. ನಿಕ್ ಕೊಡ್ತು ಕೊಡ್ತು ತಿಕ್ಕುರತ್ತ ನಿಕ್. ಲತ್ತು ಬೊಂಡ. ಯಾರು ಕೊಡ್ತು ಎಲ್ಲ ಕೊಡ್ತು ಕೊಡ್ತಾರಲ್ಲ. ಅರಿ ಅರಿ. ಕುಲ. ಅರಿ ಏಳೇಳಿ. ಅಪ್ಪೆ. ನಲ್ವತ್ತೊಂಬತ್ತು. ಓ ಅಪ್ಪೆ. ಮಗ. ಇನ್ನ ಮನಸ್ಸಿನ ಅರ್ಥ ಮಲ್ತೊನ್ಯಾಯ. ಆ. ಒಂಜಿಗಳಿಗೆಲ್ಲ ಕುಲ್ಲಂದಿನ ಯಾನು ಆ. ಇರ್ನ ಮೋನೆ ತೂದು ಆ. ಬತ್ತಿರಡ ಕೇಂದ್ರ ದಾದ ಅಂದು. ಅಂದಪ್ಪ. ಅಂಚ ಅಂದು ಪಂಡದು. ಆ. ಏಳುವೇರು ತುಂಬುನ ಪುದೆನು ಒರು ಪುದೆ ಮಲ್ತು ಯಾನು ತುಂಬುವೆ. ಆ. ಆಂಡ ಇನ್ನೊಂದು ಆಸೆ ಉಂಡತ್ತೆ. ಆಂಡ ಆಸೆ. ಅಂದು. ನಿಕ್ ಅಂದು. ದಾದಾವುಡು ಮಗ ಪಂಡ. ಅಪ್ಪೆ. ಮಲ್ಲತ್ತ. ಕುಜಿಲಿದ ಕಲಿ ಬೊಗ್ಗ ಕುಜಿಲಿ. ಕುಜಿಲಿದ ಕಲಿ ಬೊಕ್ಕ ಬಂಗುಡೆ ಕಜಿಪುಲಾಯ ಬಂಗುಡೆ ಕಜಿಪುಲಾಯ ಒಂದೇತ. ಬೈತರಿತ ನುಪುಲ ಬೈತರಿತ ನುಪುಲ ಕುಡುಬಸಳೆದ ಕಜಿಪೂ ನೀನು ಮಲ್ತು ಕೊರಡಪ್ಪೆ. ಕುಡುಬಸಳೆದ ಕಜಿಪೂ ನಾರಂಗಾಯಿದ ಉಪಡು ಒಂಟೊಪ್ಪಡೆ. கொரோட பெயிரு எங்கு ಓ ಮಾತ ಕೊರಡು. ಕುಜಿಲದ ಕಲಿಬೊಕ್ಕ ಬಂಗುಡೆ ಕಜಿಪುಲ ಗಜಿಯ. ಬೈತರಿತ ನೊಪ್ಪುಲ ಕುಡುಬಸಲೆದ ಕಜಿಪು ನಾರಂಗಾಯಿದುಪ್ಪಡಿ ಕೊರೊಡ ಪೇಯೀರಿ ಎಂಕಿ ಅಪೆರೆ ಆಯ್ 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 ಆಯ್. ಓ ಎನ್ನಪ್ಪರೇ, ಎನ್ನ ಆಸೆನಿಯಾನಕ್ಕೆ నుండి ಅಪ್ಪೆ ಅಂಚಂದು ಬಂದೀರ್ ಮನಸ್ಸು ಯೋಚನೆ ಮಲ್ಪಡ್ಚಿ ಎನ್ನ ಬಾಲೆ ತನಿಯಾಗ ಯಾರು ಓಲು ಕಮ್ಮಿ ಮಲ್ತೆ ಅಂದೀರ್ ಯೋಚನೆ ಮಲ್ಪಡೆ. ಯಾನೇನು ಪನೇರ ಬಲ್ಲಿ ಮಗ. ಇಜ್ಜಪ್ಪೆ, ಈ ಬಾಲೆಗ್ ಒವೇಲ್ಲ ಕಡಿಮೆ ಮಲ್ದಿನ ರತ್ತಿ ಹೀರಿ. ಬೊಕ ದಾದಲಿನ ಆಸೆ ಉಂಡು. ಅಪ್ಪೆ. ಈತ ಬಾಲೆ ತನಿ ಆಸೆ ಮಲ್ತಿನ ಕೊರ್ಪಾರ್ ಬಂದ ವಿಶ್ವಾಸ ನಂಬಿಕೆ ಗುಂಡಪ್ಪೆ. ಕೇನು ಮಗ. ಅಪ್ಪೆ, ಇದೀಗ ಅರ್ತಿ ಬಿಡ್ತಿದ ಸೊತ್ತ ಒಂದು ಕೇನಂದಂಡ ನಾರಂಗ ಇದು ಉಪ್ಪಡತ್ತಪ್ಪೆ. ಮಗ. ಇಂಕ ಉಪ್ಪಡು ಬೋಡಪ್ಪೆ. ನಂಗೆ ಬಿಡ್ದು ಉಪ್ಪಡು. ಅಂದು. ನಾನೇ ಹುಡುಗಿ ಕೊರ್ಕ ಮಗ. ಐನಡ್ದು ಬಕ್ಕ ಎಲ್ಪ ಬಂಗುಡೆದ ಕಜಿಪು ಬೋಡಿ ಎಂಕ್ ಎಲ್ಪ. ಎನ್ನಪ್ಪಿ ಎಂಕೆ ಮಂಡೆ ಮುಟ್ಟೆ ಮಂಡೆ ಬಂಗೋಡು ನಿಕ್ ಎಲ್ಪನಾ? ಐದು ಬೊಕ್ಕ. ಬೈತರಿತ ನುಪ್ಪು ಕುಡುಪುಡು ಬೋಡಪ್ಪೆ ಎಂಕ್. ಬಟಲ್ ಡಪ್ಪೆ ತಟ್ಟೆ ಡತ್ತೆ ಇರೇಟ. ಬಟ್ಟಿಡು ಅಡ್ಡೆ ಬೋಡು, ಕುಡುಬಸಲದ ಕಜಿಪು ಬೋಡು. ಬಾರಿ ಇಡ್ಡೆ ಗಂಡೇ ವಾಡು. ಏಳು ಕುತ್ತಿ ಕಲಿ ಎಂಕೀರು ಕೊರಡು ಉಂದು ಎಂಕ್ ಒರಿಯಾಗ ತಿನ್ಪುನ ಅತ್ತು, ಏಳು ವೇರ ತಿನ್ಪುನ ತಿನಸುನ ಎಂಕ್ ಒರಿಯಾಗೆ ಕೊರಡಪ್ಪೆ. ಕುಲ್ದಿ ಪಂತೆ ಲಕ್ಕೊಡು ನಂಡ ಬಾಯ್ ಎಂಕ್ ತಿನಿಯರೆ ಬಚ್ಚಿರೆ ಬಜ್ಜೈನು ಕೊರಡು. ಕೂಡ ಅವಳ ಉಳುವಲ್ ಬಂಗೋಡು ಕೊಡು. ಮಗ. ಅಪ್ಪೆ. ಈ ಪ್ರತಿ ಒಂಜಿಲ ಕೇನ್ನಂಚಿನ ಆಸೆನೆಯನ್ನು ಯೋಚನೆ ಮನ್ಪುನ ಐಕೆ ಪ್ರತಿ ಉತ್ತರ ಪ್ರಶ್ನೆ ಪ್ರಶ್ನೆನ ಕೇನು ಲೆಕ್ಕ ಯಾನ ಇಜ್ಜಿ ಮಗ. ಈ ಕೇನೊಂಜಿ ಪ್ರತಿ ಒಂಜಿ ವಸ್ತುಗಳ ಒಂಜೆ ಒಂಜಿ ಒಂಜೆ ಒಂಜಿ ಅರ್ಥ ಉಂಡು ಪಣಪುಣ ಈ ಪಣಪುಣ ಪಾತ್ರಡೆ ಏನು ಅರ್ಥ ಮಂತೊಂಡೆ ಮಗ. ಅಂದೆಪ್ಪೆ. ಬಾಲೆ. ಅಪ್ಪೆ. ಈತ ತೆನಸು ಕೇವಲ ಒರಿ ತಿನ್ಪುಣ ಅತ್ತು, ಈತ ತೆನಸಲ ಏಳು ಜನ ತಿನ್ಪುಣ ಒಟ್ಟು ನಿಕ್ಕು ಕೊರೋಡು ನಿಕ್ಕು. ಎಂಕ್ ಕೊರಡಪ್ಪೆ. ಎಲ್ಪ ಬಂಗುಡೆ ಏಳು ಕುಶಿಲ್ ಕಜಿಲ್ ಕಲಿಯತ. ಮಗ. ಸಾಧಾರಣ. ಯಾನು ಕೊರ್ನೆನೆ ಈ ಸ್ವೀಕಾರ ಮನ್ಪು ಅಂದೊಂದಿತ್ತನಾಂಡ ಅತ್ತು ಪಂಡಿಪಾತನ ನೀ ನಡಪಾದು ಕೊರ್ಪ ಇತ್ತನಂಡ ಯಾನು ಮಂತು ಕೊರ್ಪಣ ಮಲ್ಲೆ ಅತ್ತು ಮಗ. ಮಾತ ದೈವ ಚಿತ್ತ ದೈವ ಸಂಕಲ್ಪ ಎಂಚನ ಉಂಡು ಮನ ತೋಜನಕ ತೂಯಿನಕಲು ಏರ್ಲಜ್ಜಿ ದೇವರ ತೋಜನಕ ಕೋಣ ಇಜ್ಜಿಗೆ ದೇವರತೆ ದೈವ ದೇವರ ತೋಜನ ಅದೇ ಇಜ್ಜಿಗೆ ಅಪ್ಪ. ಈ ಬೈರಕ್ಕೆ ಬೈದಿನ ಜೀವನ ದಾದನ ಒಂದು ಪರೀಕ್ಷೆನ ದಾದನಂಗೆ ತೆರಿಯಂದು ಈ ಪಂಡಲೆಕ್ಕನೆ ದೇವರಿಗೆ ಮಂಜುನಾಥ ದೇವರಿಗೆ ಕೊರ್ಪಣಂಜನ ಕಾಣಿಕೆ ಸಂದಾಯತ ಮನ್ಪೆರ ಬಾಡದು ತನಿಯನ ಆಸೆನ ಯಾ ನಡಪಾದು. ಏಳು ಜನ ತುಮ್ಮುನೇನು ಒರಿ ತುಂಬು ಆತ. ಅಂದು. ಉಂಡು ಸ್ವಲ್ಪ ಬಚ್ಚುಡಿ ಎತ್ತುದು ಬೊಕ್ಕ ಗೊತ್ತಾಗ್ಬಿಡು ಸುಟ್ಟು ಉಪ್ಪಿನತ್ತಿ. ಈ ಒಂಜ ಮನೆ ಪದಕುಲು. ಅದು ಪಕ್ಕದಾಗಲಿ ಮನಸ್ಸು ಮೂಡುಂದ. ಈ ಒಂಜ ಗೊತ್ತಿಲ್ಲ. ಮನೆ ಪದಕುಲು. ಅವು ಕಂಬ ಕಟ್ಟುವಡೆ. ಉಂಪಾವು ಗೊತ್ತಾಗ್ಬಿಡು ಅಯ್ಯ ಉಂಡು చెప్పు ಕಾಂಡೆ ಬರ್ಚಿ ಬೊಕ್ಕ ಪಕ್ಕ పోయింది ಸಾದಿ ಗೊತ್ತಿದ್ದು ಕೂಡ ಏನೆಲ್ಲ. ಉಡಲ ಕೊಡಿಟಲ ಅರಳು ನಾದುನಿಪೋ, ಉಡಲ ಕೊಡಿಟಲ ಅರಳು ನಾದುನಿಪೋ, ಓ ಕೊರಗ ತನಿಯ கூர்த மண்ணுடு பத்திரே மதிப்போ, கூர்த மண்ணுடு பக்தரே மதிப்போ, ஓ கொரக தனிய கூர்த மண்ணுடு பக்தரே மதிப்போ. ತುಳುವ ನಾಡುದ ಸತ್ಯುನೇ ಈರೆ, ಓ ಕೊರಗ ತನಿಯ ಕಳೆದು ಕಷ್ಟನು ಬಾಳು ಬೆಳಗುವರಿ. ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ. ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ. ಭಕ್ತಿರೆನೆ ಸುಗೆ ಪುಗುಲ ಊಕುನೋತೋ ಭಕ್ತಿರೆನೆ ಸುಗೆ ಪುಲ ಊಕುನೋತೋ ಶಕ್ತಿ ಮೂರ್ತಿ ಕಾಪುವರ್ ಕಾರ್ಣಿಕನ್ ತೋಜಾದೆ ಶಕ್ತಿ ಮೂರ್ತಿ ಕಾಪುವರ್ ಕಾರ್ಣಿಕನ್ ತೋಜಾದೆ ಉಡಲ ಕೊಡಿಟುಲ ಅರಳು ನಾದುನೆ ಪೋ ಉಡಲ ಕೊಡಿಟುಲ ಅರಳು ನಾದುನೆ ಪೋ ಓ ಕೊರಗ ತನಿಯ ಬೂರ್ದ ಮಣ್ಣಿಡು ಭಕ್ತರೇ ಮದಿಪೋ ಓ ಕೊರಗ ತನಿಯ ಬೂರ್ದ ಮಣ್ಣಿಡು ಭಕ್ತರೇ ಮದಿಪೋ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ. ಓ ಎಣ್ಣಪ್ಪರೇ, ಒಂಜಾರ ತಿಂದೆಪ್ಪೆ ಬಾಯಿದ ಸಂಪುಗು ಪಚ್ಚಿನ ಬೂಲುನು ಕೊರಿಯರು ಕುಲ್ದಿ ಪಂತೆ ಲಕ್ಕೊಂಡೆಪ್ಪೆ ಸಂತೋಷ ಅಂಡಪ್ಪೆ. ಈರು ಪಾಡಿದ ತಡ್ಪೆದ ನುಪ್ಪುದ ಋಣ ಎನ್ನ ಪಾಲುಗುಂಡಪ್ಪೆ. ಈ ತನಿಯೇ ಏಪ ಮುಟ ಉಲ್ಲೆನ ಈರು ಬಳಸಿನ ನುಪ್ಪುದ ಋಣಲ ಆನಿ ಮುಟ ಉಂಡು ಉಂದು ಶಾಶ್ವತವಾದಿ ಪುನಪ್ಪೆ. ಉಪ್ಪಡು ಮಗ. ಪಣಿಯರಿ ಯಾನು ಕೇಳಿ. ಯಾನ ಕಣ್ಣು ಮುಚ್ಚಿದ ಕುಳ್ದೆ ನಾನು ನಿದ್ರೆ ಉಳ್ಳ ಕೊಂಚ ಅರ್ಥ ಆಪುಜಿ. ಏಳು ಜನ ತಿನ್ಪುಣಂಚಿನ ತೆನಸನ್ನು ಒರಿಟಿ ತಿನ್ನ ನಾನಗ ಏಳರು ತುಂಬುಣಂಚಿನ ಪೂಜೆ ತುಂಬುವೆ ಅದು ಪಣದುಳ್ಳ. ಓಂಡಪ್ಪೆ. ತಯಾರಾತರು ಮಗ. ಓಂಡಪ್ಪೆ ಅವು. ಬಾ ಮೂಲೆ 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 ಬಾ ಮೂಲೆ ಮೂಲೆ ಉಂದು ಅಬ್ಬೆ ಈ ಇಂಜುತ್ತು ಇಂದ. ಇರ್ನ ಕೈಯಾರ ಐತಿ ದೇರೆ ಸಂದುನ ಪುದಕ್ಕೆ ಪೂ ಪಾಡ್ಲಪ್ಪೆ. ಹೌದೇ ನಿಕ್ಕಟ್ಟು ಪೂ ಮಂಜಾತದೆ ಕದ್ರ ಕದ್ರಾಗ. ಅಣ್ಣ. ವಾ. ಇವರ ಕೈ ಕೊರಣ್ಣ ತರೆ ಕೊರ ದೆರ್ಪನ. ನಿಂಗೆ ರೈ ಕೈ ಕೊರಿಯರಿ ಅಣ್ಣ. ದಾಯ ಗಂಜ ಪಾತೇರ್ವಾ. ಆದ ಮಗ ಜಮಾತ. ಬೊಕ್ಕ ಎಂಚಿನ? ಕೊಕ್ಕೆ ಒಯ್ಕಲ ಉಂಡೆ. ಅದು ಒಂಜಿ ತುಳು ಕೊಕ್ಕೆ ತಂದಿನ. ಆಂದಮ್ಮ. ಅತ್ತಪ್ಪೆ ಎಲ್ಪ ತಿಂದೇನ ಬಂಗುಡೆ ಒಂಜಿ ಮುಟ್ಟೆ ದಾಕುದಲ್ಲ. ನಿಕ್ಕೇನೆ ಎಲ್ಪ ಬಂಗುಡೆ ಕೊರ್ಪೆ ತೆಗಿ ತುಂಬುದುಕ. ಮರಲ ಎಂಕ್ ತಿನಿಯರೆ. ಅಪ್ಪೆರೆ ಅಣ್ಣೆ ಅಂಚೆನತಿ ಪಾಪ. ಅನ್ನೆ ಪಾಪ ಅನ್ನೆ ಪಾಪ ಒಂದು ತುಂಬೆರ್ನ. ಕೈ ಕೊರು. ತಿನಿಯರ ಪುಣ್ಯಕ್ಕೆ ದೆರ್ತದ ಮಂಡೆಗೆ ತೀರ ಪೂಜ. ವರ ಕೊರು. ಮಲ ಸಂಗತೆ. ಆ. ತಿಂತಿನಿ ನಿಕ್ ಬಂಜಿ ಬಲ್ಲಾತ ನಿತ್ತೆ. ಏನಾದ್ರು ಬಂಜಿ ಆವ. ಉಂದೆಂಚಿನ ಏಲೆಂಜಿ ಎಲ್ಪ ಜಂತ ಒರಿ ತುಂಬೆ. ಅಂದೆ. ಹಾ ಪುಲ್ದು ಲಕ್ಕೂರು ತುಂಬಿ ಬೊಕ್ಕಂಜಿ ಬೊಕ್ಕ ವೇಲೆಗಳಿಗೆ ಕಡೆಸು ಕಡೆ ಹಾಳು ಮಾಡ್ಬೋದು. ಅಣ್ಣ. ಕೆರ್ಪಣೆ ವಾಪ ನಿಕ್ಕೆ. ಯಾಂದನಂತೆ? ಈ ಏನ್ ಜರ್ಮರೆ ನೂಕಿಂದೆ. ಯಾನ ಅವರುಲ್ಲ ಮನೆ ಮುಟ್ಟುದೇ ನೆಜ್ಜಿ ಮಾರಾಯ ನಾನು. ಬೊಕ್ಕ ಈಗ ಮುಟ್ಟಿನ ಕಡೆ ಈ ಬೂಡ್ದಾತಡಿ ಯಾಂದನ ಅನ್ಪುಣು. ಆತ ಆತಾಗಿರುತ್ತೆ. ಅಥವಾ ಆತಾಗಿರುತ್ತೆ. ಒಂದೊಂದು. ನೀರು ಮೇಡಮ್, ನೀರು ಮೇಡಮ್. ನೀರು ಬರ್ಸಿ. ಅಂದರ ಅಬ್ಜ. ನೀರು ಬರ್ಸಿ. ಬಿಟ್ರೆ. ಅಡಿಲ ಕುಜಿಯಾ ಅಡಿಲ ಕುಜಿ. ಪೊಗೆ ಪಂಡ ಯಾರು ಉರಿ ಉಣಪೆಂದು ಎಲ್ಪ ಪದ್ನಾಲ್ಕು ರೂಪಾಯಿ. ಏನು ಇಜ್ಜಿ ನಾಳೆ ಎಂಜಿನಲ್ಲ ಪಂಜೆ ಪೂಜ. ಇತ್ತನಿಗೆ ದಾನ ಪುದು. ಅವು ಬಂದೇ ಪೂಜೆ ಅಂತ ತೀರ್ಪು ನೋಡಿ. ಅಣ್ಣಗ ಆಪುಜೆ ಎತ್ತಪ್ಪೆ. ನಂಗೆ ಆಪುಜಿ ಏನಪ್ಪ ತಾಯಿ. ಈರೋರ ನೆಕ್ ಕೈ ಕೊರ್ಲಿ. ಈ ಕೈಗೋರು. ಯಾನ್? ಅಂದು. ಯಾನ್? ನಿನ್ನ. ಯಾನು ಪುದೆನು ದೆರ್ಪೆ ಈರೋರ ಕೈ ಕೊರಿ ಎರಡಾನ್. ನಿನ್ನ ತಗೋಡಿ. ಸ್ವಾಮಿ ಕದ್ರ. ತೋರ ಉಲ್ಲೆ ಪಂಡ ಧೈರ್ಯ ಬೋಲೆ ಅಪ್ಪೆಗೆ ಬಂದೇರ ಬುಜಿ ದಾದ ನಮ್ದು ತೆರಿಯನ್ನ ಮಗ ಎಂಗ್ ಸಮಾಧಾನ ಮಂತದ ಧೈರ್ಯ ಕೊಡಿಯ ಯಾನು ಕೊಡಪ್ಪು ಕೊರಪೆ ಇನ್ನು ಆಸದಲ್ಲೇ ಕಡೆ ಎಂದು ಬಂಡ ಖಂಡಿತ ನಿಕ್ಕಲ ಅವನ ಮಗ ಈ ಕೇಂದ್ರಿನ ಕೊರಿಯ ಪಂದಿಕದಾಲ ಬೇಜರೆಜ್ಜಿ ಈ ಸುಳ್ಳು ಪಣದಲ್ಲ ಬೇಜರೆಜ್ಜಿ ಅಂಚಪ್ಪಂದು ದಾಲ ವ್ಯವಸ್ಥೆ ಬೇತದಾಳ ತೂಕ ಮಗ ಕೊರಿಪಾತನೆ ಏಪಲ ತನಿಯ ತಪ್ಪಯೇ ಏಳುವೇರು ತುಮ್ಮುನ ಪುದೆನು ಒರುಪುದೆ ಬಲ್ತದೆ ಇನ್ನ ಆಸದ ಲೆಕ್ಕನೆ ಕದ್ರಿ ಮಂಜುನಾಥ ಸ್ವಾಮಿ ನಡೆಕೆ ಪಿದಾಡಿಯ ಕಟ್ಟೇಡಿ ಕುಲ್ದಿ ನಾರಿ ಕಾನಿಕ ಮೆರೆಗಿ ನಾರಿ ಓಯನ್ನ ಕೊರಗಜ್ಜ ಓಯನ್ನ ಕೊರಗಜ್ಜ ಕಟ್ಟೇಡಿ ಕುಲ್ದಿ ನಾರಿ ಕಾನಿಕ ಮೆರೆಗಿ ನಾರಿ ಓಯನ್ನ ಕೊರಗಜ್ಜ ಓಯನ್ನ ಕೊರಗಜ್ಜ ಭಯಭಕ್ತಿ ದಿಂಜಿದು ಸೇವೆ ಮಲ್ತಂಡ ಮುಕ್ತಿ ಕೊರುವರೀರಿ ಓ ಅಜ್ಜ ಕೊರಗಜ್ಜ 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 ಕೊರಗಜ್ಜ. ಏನು ಒಳ್ಳೆ ಮಗ ಈಲ ಮೂಲೆ ಉಳ್ಳ ಯಾರ ಮೂಲೆ ಉಳ್ಳ ಅಲ್ಲ ಆ ಆತ್ಮಲ್ಲ ಆತು ಎತ್ತರದ ಚಡವು ಬರ್ತಂದು ಪೋಂದುಲ್ಲೆ ಏಳು ಜನ ತುಂಬುನ ಪೂಜೆ ಅವತ್ತು ಮಗ ಯೋಚನೆ ಆ ಬಂಗುಡೆ ವಾನಮನೆ ತುಂಬಾದನಪ್ಪ ಮಗ ಓ ಆಯೆ ಪೋಪೆ ಪೋಯೆ ಪಂಡದು ಈಲ ಕಣ್ಣೀರು ಪಾಡೊಂದುಳ್ಳ ಅಪ್ಪೆ ನಿನ್ನ ಮನಸ್ಸುಲ ಬದಲಾವಣೆ ಒಂದುಂಡು ಓ ಆನಿ ಬಣ್ಣಗನೆ ಬುರ್ಚಿ ಬುರ್ಚಿ ಇಂದು ನಂಜಿದ ಪಾತೆರ ಪಣೊಂದಿತ್ತೆ ಅಣ್ಣ ಇತ್ತೆ ತನಿ ಅಂದು ತನಿಯೇ ಅಂದು ಉನ್ಪಿನಿ ಮಾತ್ರತ್ತು ತಿನ್ಪಿನಿ ಮಾತ್ರತ್ತು ಬೆನ್ಪುಡೆಟ್ಲ ಆನು ಮಗೆ ఆయన ಎದುರಿಯಾನು ಚಲ್ಲು ಪಾತೆರ್ದು ಪೂರ ಸೋತಪ್ಪೆ ಸೋತ ಸರಿಯಾ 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 ಆಯೆ ಪುದೆ ತುಂಬೊಂದು ಪೋಂದುಲ್ಲೆ ಪಿರ ತೂವೊಂದಿಚ್ಚೆ ಮಗ ಎಂಕ ಅಪ್ಪೆರೇದು ಲೆತ್ತಲೆಕ್ಕ ಅಪ್ಪುಂಡು ಆಯೆ ಲೆತ್ತಿ ನತ್ತೇರನು ಆಯೆ ಕೇಳೋದಿಲ್ಲ ಅಪ್ಪೆ ನನಗೆ ಲೆತ್ತನದ ಕೇಳೋದುಳ್ಳೆ ಪುದೆ ಕೊನೆರ ಸೀರುಜಿ ಪಂದು ಅವಮಾನ ಮರ್ಯಾದೆ ಪೋನು ಪಂದು ಕನ್ನಡ ಕಣದುಕ್ಕ ಕಣನೀರು ಎನ್ನ ಕನ್ನಡ ಉಂಟಿತ್ತಡು ಇತ್ತೆ ಜತ್ತನ ಮಗ ತಾಯಿ ಗೊತ್ತುಂಡ ಎನ್ನ ಜೀವನ ಎನ್ನ ದಾದನಾವುಜಿ ಕಳೆವಂಡೆ ಪಣಪುಣಿತನ ಎನ್ನ ಮನಸ್ಸಿಗೆ ತೋಚುತ್ತ ನಾವು ಎಂಚಿನ ಅಂದೆಂಕ ಗೊತ್ತುಂಜಿ ಮಗ ಎತ್ತಿ ಒಂದು ವಿಶೇಷವನ್ನು ಅದ್ಭುತವಾಗಿರೋ ಕಣ್ಣಿಗೆ ತೋಜ ಶಕ್ತಿ ಇದೆ ಆ ಎದುರು ತೋಜೊಂದುಂಡು ಮಗ ಆಯ ಕುಣಿದು ಪೋಪುಣ ಪೊರ್ಲುತನಗ ಆಯ ಒರಿಯ ಪೋಪುಣತ್ತು ಸಾರ ಸಾರ ಶಕ್ತಿ ಆನ ಮೇಟು ಉಂಡು ಪಣಪುಣಂಗೆ ಅರ್ಥ ಒಂದನು ಮಗ ಅಣ್ಣ ಅಣ್ಣ ಬಣ್ಣೊಂದಿತ್ತೆ ಚಿನ್ನ ಅಣ್ಣ ಅಂದು ಕದ್ರಿ ಮಂಜುನಾಥ ದೇವರೇ ಎನ್ನ ಮೇಕೆ ಬಾಲೆ ತನಿಯೇ ಪುದಿರ ಈರ ಕಾರ ಮೊದಲ ಕಾಣಿಕೆ ಅದು ಒಪ್ಪಿಸದು ಆಯ್ನಾತ್ ಬೇಗ ಬರಡು ಎನ್ನ ತನಿಯನು ತೂವಂದೆ ಮನಸ್ಸು ನೀರು ನಿದ್ರೆ ಎಂಕ್ ದಾಲ ಬಟ್ಟಿ ಈರೇ ಕಾಪುಲ ದೇವರೇ ಪೋದು ಬರ ಯಾನು ಮೂಲೆ ಯಾನು ಮೂಲೆ ಬರ ಬಾ ಅಯ್ಯ ತಣ್ಣಿ ಮೋಡು ತಣ್ಣಿ ಮೋಡು ದೇವರಿಗೆ ಸಂದೈತ ಮಲ್ಪರೆ ಕಣತಿನಂಚಿತ್ತ ಪುದೆ ಒಂಜಿ ಅವಕಾಶ ಮಲ್ಪಯ್ಯ ದೇವರಿಗೆ ಸಂದಾಯಿತ ಮಲ್ಪರೆ ಪುದೆ ಕೊನತ್ತದ ಆಂಡ ನಿನ್ನನ್ ತೂನಾಗ ಗೊತ್ತಾವೊಂದು ಯಾನ್ ಏರೊಂದು ಗೊತ್ತಾಯ್ಜೆ ಯಾನ್ ತನಿಯೇ ತನಿ ಆ ಯಾನ್ ಪಂಡಿಜನೆಯ ಆಯ್ ದೇವಸ್ಥಾನದಲ್ಲಿ ಬೊಗ್ಗೊಲಿಯ ಅತ್ತ ಆ? ಅಂಚಿತ್ತ ಜಾತಿ ದಾಖಲ್ ದೇವಸ್ಥಾನದೊಲೈ ಪೊಗ್ಗರೆಜ್ಜಿ ಇಜ್ಜಿ. ನಿನ್ನ ಪುದೇನ ಪತ್ತೊಂದು ಈ ಪಿರಾನೆ ಪೋ ಪೋಪಿರ ಎಂಕ್ಲೆನ ದೇವಸ್ಥಾನ ಗೊಡ್ಚಿನಿ ಇಂದು ಯಾನ ಕಣದಿನಿ ಮಾತ್ರ ಆ. ಈ ಪೂಜೆ ಎನ್ನಂತತ್ತು ಎನ್ನ ಅಪ್ಪೆನ ಆ. ಅವು ದೇವರಿಗೆ ಸಂದೈತಾವಡ ನಂಚಿತ್ನ ಪೂಜೆ ಅವು ಅಪ್ಪೆನ ದೇವರಿಗೆ ಸಂದೊಡತ್ತೆ ಅಪ್ಪೆ ನಾವಾಡು ಅಮ್ಮೇರ್ ನಾವಾಡು ಆ. ಎಂಕ್ಲೆನ ದೇವರಿಗೆ ನಿಕ್ಲೆನ ಪುದೆ ಬೊಡ್ಚಿ. ಒಂಜಿ ಅವಕಾಶ ಅವಕಾಶ ಅತ್ತು ಇಮ್ಮೆಗೆ ಏತು ಏತು ಒಂದು ಅರ್ಥ ಆಪುದೆ ನಿಕ್ ನಿಕ್ಕುಲು ಸಾಮಾನ್ಯದ ಲೆಕ್ಕ ಎಂಕು ತೋಜಲ್ ಸರಿಯಾದ ತೆರಿನ ಕೂಲು ಬರ್ಪಣೆ ಏನು ಅರ್ಥ ಮಲ್ತೊಂದೆ ತೆರಿನ ಕೂಲು ಬರ್ಪಣೆ ಚಿತ್ನ ವ್ಯವಹಾರ ಉಂದತ್ತಿ ಯಾರು ಪನಿಯರೆ ಬಲ್ಲಿ ಅಂಚಾದ ನಿಕು ತೆರಿನ ಕೂಲು ಅಂದು. ಇಂಚ ಮಲ್ಪಡೆ ದೇವರೆಗ್ ನರಮಾನ್ಯ ಗತ್ತಯ್ಯ ಈ ಎಂಕ್ಲೆಗ್ ಪನ್ಪುನ ಅಗತ್ಯ ಇಜ್ಜಿ. ಅಗತ್ಯ ಇಜ್ಜಿ. ಎಂಕ್ಲೆಗ್ ಪನ್ಪುನ ಅಗತ್ಯ ಇಜ್ಜಿ. ಮರ್ಯಾದಿಡ್ ಪೋಪಿರ ಪೋಪನ ಪೋ. ಅಪ್ಪ ನನ್ನ ಪಾತ್ರೆಗೆ ಬಿಲ ಇಜ್ಜಿ ಬೆಲೆನೇ ಇಜ್ಜಿ. ಯಾನ್ ಪನ್ನೇನ ನಿಕುಲು ಕೇನು ಜರು ಇಜ್ಜಿ. ಈ ಓಲುಂಡನ್ನ. ಭಕ್ತನವೇ ತಪ್ಪು ಇಡೆ ಅಪ್ಪ ಈ ನಿಕುಲು ಪನ್ಪುನ ಚಿತ್ತ ಪಾತ್ರದ ಅರ್ಥ ಇಂಜಿನ ಅಂದಕ್ಕೆ ನನಗೆ ಯಾನ್ ಜಾತಿ ತಿರ್ತ ಜಾತಿದ ಏನು ಓಲುಂಡಯ್ಯ ಜಾತಿ ಒಲ್ಪೊಂಡು ಜಾತಿ ದೇವರಿಗೆ ಇಜ್ಜಾಂದಂಚಿತ್ನ ಜಾತಿ ಮನುಷ್ಯಗ ದಾಯೆ ದೇವರು ಅಲ್ಪ ಜನ್ಮನು ಕೊರ್ಪಣಂಚಿತ್ನ ಗಳಿಗೆಗೆ ಆ ಜಾತಿ ಈ ಜಾತಿ ಇಂದು ಬಂದು ದೇವರು ಮಲ್ತಿದ್ದ ನಾವು ಅತ್ತು ನಾವು ನರಮಾನಿ ಮಲ್ತದಿ ನಾವು ಅಂದು. ಇರ್ನ ಮೇಟ್ಲ ಪರಪುನಂಚಿನ ನೆತ್ತೆರಿ ಕೆಂಪಿ ಕೆಂಪು. ಎನ್ನ ಮೇಟ್ ಪರಪುನ ನೆತ್ತೆರ್ಲಾ ಕೆಂಪೆ ಕೆಂಪೆ. ಅಂಚ ಅಂದು ಬಣ್ಣದ ನಿಕಲ್ ಮಲ್ಲಕ್ಕಲು ಬಣ್ಣದ ಬೊಲ್ದಾವರಂಡಿ ಇಜ್ಜತ್ತೆ ಇಜ್ಜಿ, ಇಜ್ಜಿ. ಅಂಚ ಎನ್ನ ಮೈಟ್ ವರಪುನ ನೆತ್ತೆರ್ಲ ಕೆಂಪೆ ಅಂದಾನಗ ಜಾತಿ ದೇವರಿಗಿಜ್ಜಿ ನಿಕ್ಲೆಗ್ ಮಾತ್ರ ಎಪ್ಪು ಯಾನಕಂತೀನಿ ದೇವರಿಗೆ ಬುದೆ ನಿಕ್ಲೆಗತ್ತು ಇಂಕೊಂಜ ಅವಕಾಶ ಕೊರ್ಲೆಯ್ಯ ಅವಕಾಶ ಇಜ್ಜಿಂದ ಬಂಡಲ ನಿಕ್ ಕೇನು ಜಾ ಅಪಗ ಎನ್ನ ಪಾತ್ರೆಗೆ ಬಿಲೆ ಇಜ್ಜಿ ಬಿಲೆ ಇಜ್ಜಿ. ಏತ್ ಕೇಂಡಲ ಇಜ್ಜಿ ಇಜ್ಜಿ. ಮುಕ್ಳಿಗೆ ಏತ್ ಮಂಡಲ ಅರ್ಥ ಆಪನೊಂದು ಇಜ್ಜಿ ಎನ್ನಪ್ಪೆ ಕೊರ್ನೆಂಚಿತ್ತ ಭಾಷೆ ದೇವರಿಗೆ ಸಂದೈತ ಮಲ್ಪು ಅಂది ಪತ್ತಿನಂಚಿತ್ತ ಪಿದೆ ಅಂಗಡ್ ಉಂಟುದು ಉಲ ಅಂಗಡಗ ನಮಕ್ಕಿ ಮೇನ ಬ್ಯಾರ ಬರ್ಚಿ ನಮ ಪೋಯಿ ಮಲ್ಲಕ್ಕನ ಸಂಗತಿಯೇ ಈತು ಮಲ್ಲಕ್ಕನ ಸಂಗತಿಯೇ ಈತು ತುಯರ ಅವಾಗ ಜಾತಿ ದೇವರಿಗೆ ಜೀವನ ಸ್ಪಷ್ಟ ಅಂದು. ಪಿದೆಯಂಗಣ ನುಂತ್ಯ ಉಲಯಂಗಣಗ ದಕ್ಕೆ ಹೋದು ಒಡೆಬೋಡು ತೂಪೆ ಅದು ತುನಗ ದೇವರ ಕೊಡಿಮರಸ ಮುದೇಲಿಗೆ ಹೋದು ಸೇರ್ತೀನಿ ಅಪ್ಪೆಗೆ ಕೊರ್ನ್ಯ ಭಾಷೆ ಯಾನು ಒಡಿತೊಂಡೆ ದೇವರಿಗೆ ಯಾರು ಕಂತಿನ ಪುದೆ ಸಂದೈತಾಂಡು ನೆರೆದು ಮಿತ್ತಿ ಎಂಕು ದಾದಬಹುದು ನಾಲಂಗಾಯ್ದ ಪುಲಿತ ಮರ ಓಡೋಯ್ನತ್ತು ಪುಲಿಕುಳುಲ್ಲ ಅಂದು ಎನ್ನ ಅಪ್ಪೆಗೆ ಆಸೆ ಆಯ್ತು ಉಪ್ಪಾಡು ಬಣ್ಣಂದಂಡ ಅರೆಗೆ ಭಾರಿ ಅರ್ತಿ ಬಿರ್ತಿದ ಸೊತ್ತು ಐನಿರ್ದ ಹತ್ರ ಓಡಾಯ್ನ ಹತ್ತು ಕೊಯ್ಯು ಐನ ಪತ್ತೊಂದು ಐನ ಹತ್ತು ಬೇಕಾ ಪೋಡು.